ವಾಮಂಜೂರು ಕೆತ್ತಿಕಲ್ ಕೈತಲ್ದ ಅಮೃತೇಶ್ವರ ದೇವಸ್ಥಾನಗೂ ಸಂಪರ್ಕ ಮಲ್ತು ಕೊರ್ಪುನ ಕಾಂಕ್ರೀಟ್ ಮಾರ್ಗ ಪುಡದು ಸೀಲ್ ಬುಡ್ದುಂಡು. ಈ ಮಾರ್ಗದ ಉದ್ದಗೂ 15 ಇರುವ ಇಲ್ಲಿ ಇತ್ತಿದೆ ಗಾಡಿ ಸಂಚಾರಗಳ ಸಮಸ್ಯೆ ಆತನಿಂದ ಊರ್ದಾಕ್ಲು ದೂರ್ದೇರು. ವಾಮಂಜೂರು ಕೆತ್ತಿಕಲ್ ಕೈತಲ್ದ ಶ್ರೀ ಅಮೃತೇಶ್ವರ ದೇವಸ್ಥಾನಗೂ ಪೋಪುನ ಕಾಂಕ್ರೀಟ್ ಮಾರ್ಗ ಪುಡದಂಡು ಊರ್ದ ಜನಕ್ಲೆಗ್ ಬಂಗ ಆತಲು. ಈ ಮಾರ್ಗದ ಸುತ್ತಮುತ್ತಲು 15 ಇರುವ ಇಲ್ಲಿ ಇತ್ತಿದ್ದು ಗಾಡಿಲಿನ ಸಂಚಾರಗಳ ಸಮಸ್ಯೆ ಆತಂಡು. ಸಂಬಂಧಪಟ್ಟಿನ ಅಧಿಕಾರಿಗಳು ಬೇಗ ಮಾರ್ಗನು ರಿಪೇರಿ ಮಲ್ತದು ಸಾರ್ವಜನಿಕರಿಗೆ ಅನುಕೂಲ ಆಪನಂಚ ಮಲ್ತುಕೋರು ಎಂದು ಸಾರ್ವಜನಿಕರು ಬಯಕದೇರು.